ಜೈಕರ್ಣ ನ್ಯೂಸ್ ಒಂದು ಪುನಂಚಿನ ಮಾತ ವೀಕ್ಷಕರಿಗೆ ನಮಸ್ಕಾರ. ಯಾನ್ ವಿಶ್ವನಾಥ್ ಕೋಡಿಕಲ್. ಇನಿ ಎನ್ನೊಟ್ಟಿಗೆ ಒಂಜಿ ವಿಶೇಷವಾದ ಪ್ರತಿಭೆ ಎಂಕ್ಲೊಟ್ಟಿಗೆ ಉಂಡು. ಆರು ಬ್ಯಾತೇರ್ಲತ್ ನಮ್ಮನೆ ತುಳುನಾಡದ ಪ್ರತಿಭೆ ಐನಂಚಿನ ಅಶ್ಮಿತ್ ಏಜೆ ಮ್ಯಾಂಗ್ಳೂರ್. ಸೊ ಇನಿ ಯಾನ್ ಮೆರ್ನ ಇಂಟರ್ವ್ಯೂ ದಪ್ಪರ ದಯ ಬೈದೆ ಪಂಡ ಮೇರು ತುಳುನಾಡಿಗೆ ಒಂಜಿ ಪೆರ್ಮೆದ ಪುದರ್ನ ಕನದೇರು ಅವು ಅರ್ನ ಗಾಯನದ ಮುಖಾಂತರ ನಮ್ಮ ಇಂಚಗ ನಡತಿನ ಜಿ ಟಿ ವಿ ನಡತಿನಂಚಿನ ಸಾರಿಗಮಪ ಲಿಟಲ್ ಚಾಂಪ್ಸ್ ಮೇರೆ ವಿನ್ನರ್ ಆದ ಪಿದ ಬೈದೇರು. ಸೊ ಕರ್ನಾಟಕಗೊಂಜಿ ತುಳುನಾಡದ ಗರಿಮೇನು ಮಾತೆರೆಗಳ ತೋಜಾದ ಕೊಡ್ತೇರು. ಸೊ ಬಲೆ ಇನ್ನು ನಮ್ಮ ಅಶ್ಮಿತ್ ನಮ್ಮೊಟ್ಟಿಗೆ ಇಲ್ಲೇರು. ಅಶ್ಮಿತ್ರ ಪಾತೇರ್ಗ. ಅಶ್ಮಿತ್ ನಮಸ್ತೆ. ಸೊ ಎಂಚ ಫೀಲ್ ಆಗೋದುಂಡಿತ್ತೆ? ಮಸ್ತ್ ಖುಷಿ ಉಂಡು ಪಂಡ ಇತ್ತೆ ಕುಡ್ಲಡಾಯಿನೋ ಫಸ್ಟ್ ಅತೆ ಯಾನ್ ಪಂಡ ಕುಡ್ಲಡ್ದು ಫಸ್ಟ್ ಪ್ಲೇಸ್ ಅತ್ತು ಹತ್ತೀನಿ ಬೊಕ್ಕ ಎನ್ನ ಫ್ಯಾಮಿಲಿ ದಕ್ಲೆ ಮಾತ್ರ ಒಂಜಿ ಹೆಮ್ಮೆ ಯಾನೊಂಜಿ ಫಸ್ಟ್ ಪತ್ತಂಬತ್ತೆ ನಂಚ ಮಸ್ತ್ ಖುಷಿ ಉಂಡು. ವಾ ಪ್ರಾಯಡೀರು ಈ ಸಿಂಗಿಂಗ್ ಸ್ಟಾರ್ಟ್ ಮಾಡ್ತಾರೆ? ಯಾನ್ ಆ್ಯಕ್ಚುಲಿ LKG ಸ್ಟಾರ್ಟ್ ಮಾಡ್ತೆ ಪಂಡ 5 years 4 ಅಲ್ಪ ಸ್ಟಾರ್ಟ್ ಮಾಡ್ತೆ LKG. ಇನಿಷಿಯಲಿ ಏರಿಗೆ ಕಲ್ಪ ಹೊಂದಿತ್ತೇರು ಪದ್ಯ ಪಂಡ್ರೆ ಮತ್ತು ಪಡಿಲ್ಡನ ಗುರು ಸಂಧ್ಯಾ ಸತ್ಯಮಾರ ನಾರಾಯಣ ಅಂದು ಆರೆಂಕ್ ಸಂಧ್ಯಾ ಸತ್ಯನಾರಾಯಣ್ ಭಟ್ ಅಂದು ಆರೆಂಕ್ ಕಲ್ಪ ಹೊಂದಿತ್ತೇರು ಪಂಡ ದುಂಬುಡ್ದೆ ಪೋಂದಿತ್ತೆ ಮಸ್ತ್ ಶೋ ಕಲ್ಪ ಹೊಂದಿತ್ತೇರು ಇತ್ತೇನು ಸೀನಿಯರ್ ಮಂತೊಂದಿಲ್ಲ ಕರೆಂಟ್ಲಿ. ಸ್ಕೂಲ್ ಮತ್ತೆ ಇಂಚ ರೆಸ್ಪಾನ್ಸ್ ಉಂಡಿರ್ನ ಇರ ಫ್ರೆಂಡ್ಸ್ ನಗಲ್ ದಾದ ಪನ್ಪೇರು ಮಸ್ತ್ ಖುಷಿ ಆತನಕ್ಲೆ ಪಂಡ ವಿನ್ ಆತನೆ ಮಾತಲಕ್ಕೆ ನೀ ಸ್ಕೂಲಿಗೆ ಏಪ ಬರ್ಪ ಅಂದು ಅಂಚ ಅಕ್ಲಿಗ್ಲ ಮಸ್ತ್ ಖುಷಿ ಆಯ್ತು ಪಂಡ ಎಂಕಲ ಪ್ರಿನ್ಸಿಪಲ್ ಮಸ್ತ್ ಸಪೋರ್ಟಿವ್ ಆರು ಮೆಗಾ ಆಡಿಷನ್ಗೋಸ್ಕರ ರಡ್ಡು ಎಕ್ಸಾಮ್ ಎನ್ನ ಬುಡ್ಪದಿರಾರು ಈ ಪದ್ಯ ಪಂದು ಬಲ್ಲ ದಾಲ ನೆಟ್ ಬಗ್ಗೆ ಟೆನ್ಷನ್ ಮನ್ಪೊಡ್ಚಿಂದ ಅಂಚ ಸಪೋರ್ಟಿವ್ ಇಲ್ಲೇರು ಮಾತು ಇದು ಜಿ ಕನ್ನಡದ ಮುರಣೆಯನ ಕಾರ್ಯಕ್ರಮ ಬುಡ್ಡ ನೆರ್ದುಂಬು ಬೇತ ವೈಟ್ ಮಾತೀರ ಅವಾರ್ಡ್ಸ್ ದೇತೊಂದಾರು ದಾದ ಮತ್ತು ಅಚೀವ್ಮೆಂಟ್ ಮಲ್ದಾರು ಬೇತೆ ಸ್ಟೇಟ್ ಲೆವೆಲ್ ನ್ಯಾಷನಲ್ ಲೆವೆಲ್ ಪೂರ ಫಸ್ಟ್ ಪ್ಲೇಸ್ ದೇತೊಂದೆ ಸಿಂಗಿಂಗ್ ಸಿಂಗಿಂಗ್ ಬೊಕ ಮಸ್ತ್ ಕಾಂಪಿಟೇಷನ್ ಪೋತೆ ವಿನ್ನರ್ ಆತೆ ಕೆಲವು ರನ್ನರ್ಸ್ ಪೂರ ಆದ್ ಬೈದೆ ಬೊಕ ಇಂಚ ಪ್ರೋಗ್ರಾಮ್ಸ್ ಕೊರೊಂದಿಪ್ಪೇನು ವೈಲಿನ್ ಬೊಕ ಚೆಂಡೆ ಫ್ಯೂಷನ್ ಅಂದ್ ವೈಲಿನ್ ಬೊಕ ಚೆಂಡೆ ಫ್ಯೂಷನ್ ಕೊರೊಂದಿಪ್ಪೆ ಆ್ಯಕ್ಚುಲಿ ಜಾಸ್ತಿ ಅವೇ ಕೊರ್ಪು ನಾನು ವೈಲಿನ್ ಬೊಕ ಚೆಂಡೆ ಫ್ಯೂಷನ್ ಅಂಚ. ಸೊ ಇರಿಗಿತ ಈ ಪ್ರೋಗ್ರಾಮ್ ಒಟ್ಟಿಗೆ ಏತ್ ಬ್ಯಾರಿಯರ್ಸ್ ಇತ್ತು ಏತ್ ಮತ್ತು ಸ್ಟೇಜಸ್ ಇರೇಗ ಫಿನಿಶ್ ಮಲ್ತದ ಬಕ್ಕ ಫೈನಲ್ ಬರೋಣ? ಟೋಟಲ್ 18 ರೌಂಡ್ಸ್ ಇತ್ತು. ಫಸ್ಟಿಗೆ ಮೆಗಾ ಆಡಿಷನ್ ಅಂಡ ಬೊಕ್ಕ ಒಂದು ಮೆಂಟರ್ ಸೆಲೆಕ್ಷನ್ ಅದು ಬೊಕ್ಕ ಒಂಜಿ ಸುರಂಡು ಎಲಿಮಿನೇಷನ್ ರೌಂಡು ಕಾಂಪಿಟೇಷನ್ ರೌಂಡು ಬೊಕ್ಕ ಕೆಲವೊಂಜಿ ಸೆಲೆಬ್ರೇಷನ್ ರೌಂಡ್ ಪೂರ ಇತ್ತು. ಐನ್ ಪೂರ ಪಾರ್ ಮಂತದ್ದು ನಾನು ಫೈನಲ್ ಮುಟ್ಟ ಬರ್ತೇನೆ. ಒಂದು ಪ್ರತಿ ಎಪಿಸೋಡ್ ಎಂಕ್ ಗೋಲ್ಡನ್ ಬಜಾರ್ ತಿಕ್ಕೊಂದಿತ್ತು. ಗೋಲ್ಡನ್ ಬಜಾರ್ ಪಂಡ ಅವು ತಿಕ್ಕಂಡ ಎದುರು ಪೋಪೇರಿಂದ ದುಂಪೋಯರ ಸುಲಭ ಅವು ಪ್ರತಿ ಎಪಿಸೋಡ್ಲ ಎಂಕ್ ತಿಕ್ಕುತ್ತಂದು ಅಂಚ ಅವು ಒಂಜಿ ಹೆಲ್ಪ್ ಆತನೆ ಎಂಕ್. ಸ್ಟೇಜ್ ಮಲಮಲ್ಲ ದಿಗ್ಗಜರು ಜಡ್ಜಸ್ ನಕ್ಲಿತ್ತರು ಅಕ್ಲ ರಿಯಾಕ್ಷನ್ ಎಂಚೈತರು ಸ್ಟಾರ್ಟಿಂಗ್ ಪೋನಾಗ ದಪಂಡ ಫಸ್ಟಿಗೆ ಒಂಜಿ ಎಪಿಸೋಡ್ ಪನ್ಪರು ಯಾರು ಮುಲ್ಪ ಕಲ್ಪರ ಬೈದಿನ ಬಂದು ಬಟ್ ಕಲ್ತದ ಇರು ವಿನ್ನರ್. ಸೊ ನಿತವಾಗಿದೆ ಅದು ಅವೇ ಮಸ್ತ್ ಖುಷಿ ಆಪುಂಡು ಆನೆ ಪಂದಿತ್ತದೆ ಕಲ್ಪರೆ ಬೈದೇನೆ ಆ್ಯಕ್ಚುಲಿ ನಾನು ಕಲ್ಪರೆ ಬೈದೇನೆ ಅಂಡ ಅಲ್ಪನೆ ವಿನ್ನರ್ ಆತ ಬಂದು ಮಸ್ತ್ ಖುಷಿ ಆಪುಂಡು. ಜಡ್ಜಸ್ ಬಗ್ಗೆ ಪನೋಡ ಅಂಡ ಅಕ್ಲ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟಿವ್ ಇಲ್ಲಿರುತ್ತೆ. VP ಸರ್ ಅಂಡ ಓಲ್ ಮಿಸ್ಟೇಕ್ ಅಂಡ ಅಲ್ಪನೆ ಪನ್ಪೇರಾರು ಬೊಕ್ಕ AJ ಸರ್ ಫುಲ್ ಸಪೋರ್ಟ್ ಮೋಟಿವೇಶನ್ ಅಂಚ ಅವಡು. RK ಸರ್ಲ ಅಂಚನೆ ಓಲ್ ಮಿಸ್ಟೇಕ್ ಇತ್ತನ ಪನ್ಪೇರು ಬೊಕ್ಕ ಅವ್ರಿಗೆ ಮಸ್ತ್ ಖುಷಿ ಅಂಡ ಮಸ್ತ್ ಪುಗರ್ ಬೇರಾರು ಅಂಚೆ ಸಪೋರ್ಟ್ ಮಾಡಿ. ಅನುಶ್ರೀ ಮೇಡಮ್ನ ರಿಯಾಕ್ಷನ್ ಎಂಚೈತೆ ನೀರು ವಿನ್ನರ್ ಬಂದು ಗೊತ್ತಾನಾಗ? ಆರಿಗ್ಲ ಮಸ್ತ್ ಖುಷಿ ಅಂಡ ಪಂಡ ಕುಡ್ಲ ಗಂಜಿ ಪುದರ ತಾರ್ಲ ಕುಡ್ಲದಾರತ್ತೆ ಏನಾಡ್ದ ಜಾಸ್ತಿ ತುಳುಟ್ಟೆ ಪಾತೇರ್ನೆ ಯಾರು ಪಂಡ ಆರ್ನೊಟ್ಟಿಗೆ ಸೇರಿದೆ ಅಂಚೂರು ಕನ್ನಡ ಕಲ್ತಿದೆ ತುಂಬ ಎಂಕ ಪಾತೇರ್ನೇನೆ ಬರೋಂದಿತ್ತು ಜೋಲ್ ಸ್ಟೇಜಿಗೆ ಹೋಂಡಲ್ಲ ಆರ್ನೊಟ್ಟಿಗೆ ಸೇರಿದೆ ಚೂರು ಪಾತೇರ್ನೇನು ಕಲ್ತಿದೆ ಅನ್ನು. ಸೊ ಜನಕ್ಲೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ಲ ಕೊಡ್ತಾರೆ ಆ್ಯಕ್ಚುಲಿ ಇರು ಓ ಸ್ಕೂಲು ದಾದೆ ಯಾನ್ ಸೈಂಟ್ ಅಲೋಷಿಯಸ್ ಗೊಂಜಾಗ ಸ್ಕೂಲ್ ಅಂದು ಕೋಡಿಯಲ್ ಬೈಲ್ ಪೇರೆಂಟ್ಸಾ ಏನ ಪಪ್ಪನ ಪುದರ್ ಜಯರಾಮ್ ಅಂದು ಆರ ಅಡ್ವೊಕೇಟ್ ಅಮ್ಮ ಹೌಸ್ ವೈಫ್ ರೇವತಿಯಿಂದ ಅರ್ನ ಪುದರ್ ಅಕ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದೇರೆ ಸಪೋರ್ಟ್ ಹೊಡಿತೆ ಅಂದಾಲ ಕೇಂಡಲ್ಲ ಅಕ್ಲಿಗೆ ಆ್ಯಕ್ಚುಲಿ ಗೊತ್ತಾದ ನಾನು ಸಂಗೀತ ಪಂಡ ಇಂಚ ಒಳ್ಳೆ ಅದಕ್ಕೆ ಸಂಗೀತಗೆ ಸೇರ್ಸಾರು ಬೊಕ್ಕ ಇಂಚನೆ ಮಂತದ ನೀ ಸಕ್ಸಸ್ ಆವಡಂಡ ಅಕ್ಲೆ ಕಾರಣ ಪೂರ ಕೇನೆ ಪೂರ ದೆತ್ತು ಕೊರ್ಪೇರು ಮತ್ತು ವೈಲಿನ್ ಕೆಂಡ ಏನಕ್ಕೆ ದೆತ್ತು ಕೊರ್ಪೇರು ಕ್ಲಾಸ್ ಸೇರ್ಸಲ್ಲ ಪಂಡೆ ಕ್ಲಾಸ್ ಸೇರ್ಸಾರು ಅಂಚ ಎಂಕ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಬಂದ್ಪೇರು. ವೈಲಿನ್ ನೀರು ಓಲ್ ಕಲ್ತೇನೆ ಏರು ಗುರುಕುಲ್ ವೈಲಿನ್ ವೇಣುಗೋಪಾಲ್ ಶಾನ್ಭೋಗು ಅಂದು ಮುಲ್ಪ ಎಕ್ಕೂರು ಅಂತ ಇತ್ತ ಇರು ವಿನ್ ಆತಾರೆ ತುಳು ಸಿನಿಮಾಗಳು ಅಥವಾ ಕನ್ನಡ ಸಿನಿಮಾಗಳು ಆಫರ್ಸ್ ಬೇರೆ ಸ್ಟಾರ್ಟ್ ಆಗ್ತದೆ
ಇತ್ತೆ ಮುಟ್ಟ ಬೈಜಿ ಅಂಡ್ಲ ಸೂ ಫ್ರಮ್ ಸೋಡ್ ಬಾವ ಬಂದರು ಒಂದಿತ್ತಿನೈತೆ ಐಟೋರಿ ಆನ್ಲ ಸಿಂಗರ್ ಇತ್ತು ಹಾಂ ಬೊಕ್ಕದಾಲ ಬೈಜಿ ದಾಲ ಫ್ಯೂಚರ್ಡ್ ಆಲ್ಬಮ್ ಸಾಂಗ್ಸ್ ಮಲ್ಪೋನು ಅಂಚಿನ ದಾಲ ಯೋಚನೆಯಲ್ಲಿ ಉಂಡಿರ ಮನಸ್ಸು ಹಾಂ ಉಂಡು ಪಂಡ ಯಾನೆಂಜಿ ಲಿರಿಕ್ಸ್ ಬರೆದು ಕಂಪೋಸ್ ಮಂತದು ಯಾನೆಂಜಿ ಮನ್ಪೋಡು ಒಂದು ಪಂಡ ಅಂಚ. ಸೊ ಟೋಟಲ್ ಇರ್ತೇನ ಫ್ಯಾಮಿಲಿ ಮೆಂಬರ್ಸ್ ತಕ್ಲ ರಿಯಾಕ್ಷನ್ಸ್ ಎಂಚ ಉಂಡಿತ್ತೆ ಅಕ್ಲೆಗ್ಲ ಮಸ್ತ್ ಖುಷಿ ಪಂಡ ಇಡೀ ಫ್ಯಾಮಿಲಿ ಯಾನೇ ಫಸ್ಟ್ ಪಂಡ ಸಿಂಗಿಂಗ್ ಏರಿಗ್ಲ ಗೊತ್ತು ಜನ ಫ್ಯಾಮಿಲಿ ಯಾನೇ ಫಸ್ಟ್ ಶುರು ಮಂತೀನಿ ಮಸ್ತ್ ಖುಷಿ ಆಯ್ತಂಡ ಅಕ್ಲೆಗ್ ಮಾತೆಲ್ಲ ಬತ್ತಿತ್ತೇರೆ ಎಂಕ್ ಸಪೋರ್ಟ್ ಮಾಡ್ಪೇರೆ ಫೈನಲ್ಸ್ಗೆ ಅಕ್ಲೆಗೆ ಮಸ್ತ್ ಥ್ಯಾಂಕ್ಸ್ ಅಂಚ. ಕರೆಂಟ್ಲಿ ಅಶ್ಮಿತ್ ಏತ್ನೇ ಕ್ಲಾಸ್ ಕಲ್ತೊಂದು ಲೇರೆ ದಾದ ಮತ್ತು ಯಾನ್ 8th ಸ್ಟ್ಯಾಂಡರ್ಡ್ ಕಲ್ತೊಂದಿಲ್ಲ ಕರೆಂಟ್ ಯಾನ್ ಸ್ಕೂಲ್ಗೆ ಪೋತನೇ ನೆಜ್ಜಿ ಒಂದು ಅವಳು ಎತ್ತೆ ಅಂಚ ದಾದ ಒಂದುಂಡದೆ ಗೊತ್ತಿಜ್ಜಿ ಒಂಜಿ 4-5 ತಿಂಗಳು ಅಂಡ್ ಮೋಸ್ಟ್ಲಿ ಸ್ಕೂಲ್ ಪೋಂದೆ 4 ತಿಂಗಳು ಅಂಡ್. ಸೊ ಟೀಚರ್ಸ್ ನಗಲ್ ದಾದ ಬರ್ಪಿರುತ್ತೆ 4 ತಿಂಗಳು ಬಕ್ಕ ಕೂಡ ಶಾಲೆ ಪೋಂದಿಲ್ಲ ಇಂಚ ಅಕಲ್ ಪಂಡ ಅಕ್ಲಿಗ್ಲೊಂಜಿ ಖುಷಿ ಐತೆ ಹಂಗೆ ಗೆಲ್ತಾ ಅಂದು ರಡ್ಡ್ ಟೀಚರ್ಸ್ ಆನಿ ಬತ್ತಿತ್ತೇರು ಫೈನಲ್ ದಾನಿ ಇಂಕ್ ಸಪೋರ್ಟ್ ಮನ್ಪೇರು ಅಕ್ಲು ಮಸ್ತ್ ಖುಷಿ ಅಂಡ್ ಐಟ್ ಏನ ವೈಸ್ ಪ್ರಿನ್ಸಿಪಲ್ ಅಪರ್ಣ ಮಾಮಂದು ಆರು ಬುಲ್ಪೇರು ಸುರು ಅಂತಾರಲ್ಪ ಆ್ಯಂಡ್ ವಿನ್ನಿಂಗ್ ಮೂಮೆಂಟ್ ತೂದು ಮಸ್ತ್ ಖುಷಿ ಅಂಡ್ ಅಕ್ಲು ಬೈದಿನ ಎಂಕು ಖುಷಿ ಅಂಡ್ ಪಂಡ ಸಪೋರ್ಟ್ ಅನ್ಪೇರು ಸ್ಕೂಲ್ ಹಿಡ್ದು. ಸೊ ಫ್ಯೂಚರ್ಡ್ ಇರ್ನ ಫ್ರೆಂಡ್ಸ್ ನಕ್ಲಿಗಾಡ ಅಥವಾ ನನ್ನ ಅಪ್ಕಮಿಂಗ್ ಟ್ಯಾಲೆಂಟ್ ಸಿಂಗರ್ಸ್ ನಕ್ಲಿ ಇಂಟ್ರೆಸ್ಟ್ ಇತ್ತಿನ ಜೋಕ್ಲಿಗೆ ದಾದ ಪನ್ಪರಿ ಇತ್ತೆ ಅಕ್ಲ ಮಾತಿರ್ನಲ್ಲ ಎಂಜಿ ಟ್ಯಾಲೆಂಟ್ ಇಪ್ಪುಂಡು ಅಕ್ಲ ಏನು 100% ಅದು ಕೊರಿಯರ್ನ ಗ್ಯಾರಂಟಿ ಅಕ್ಲಿಗೆ ಗೆಲ್ತು ಬರ್ಪೇರು ಅತ್ತೆ. ಓಕೆ ಸೊ ಒಂದು ಅಶ್ಮಿತ್ ಒಟ್ಟಿಗೆ ಆಯ್ನ ಪಾತೆರಾದಿತ್ತು ನನಾತ್ ಕಲಾವಿದೇರೇನು ತಂತ್ರಜ್ಞಾನೇರು ನಿಕ್ಲ ದುಂಬು ಕನಪಿನ ಪ್ರಯತ್ನ ಜಯಕಿರಣ ಯಾಪಗ್ಲ ಮಲ್ತೊಂದು ಪುಡು ಸೊ ತೂವೊಂದು ಪುಲೆ ಜಯಕಿರಣ ನ್ಯೂಸ್. ಥ್ಯಾಂಕ್ ಯು.